ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮುಖ್ಯದ ಮಲ್ಲಿಕ ಅಮೀನ್ ವೆಲ್ಕಮ್ ಟು ಮಲ್ಲಿಕ ಅಮೀನ್ ವ್ಲಾಗ್ಸ್ ಚಾನೆಲ್ ಸಮಯನ್ ಬ್ಲಾಗ್ ಪೂರ ಪಾಡನ್ ದಾದ ಬಂಡ ಏನು ಮುಂಜಿ ಐತಾರ ಪಂಡ 10 ತಾರೀಕಿಗೆ ಬೈಲ್ದ ಗಾಲದ ಬಂದ ಒಂಜಿ ಓದಿತ್ತೆ ಅಪ್ಪಗ ಇಂಕಲ್ಪ ಇಂಟ್ರವ್ ಪೂರ ಕೊರ್ರ ಟೈಮ್ ಎತ್ತಿಕ್ಕಿದೆ ಪಂಡ ಅಂಚಿಂಚು ಪೂರ ಪಾಯತ್ತೆ ನಾನು ಇಂಟ್ರವ್ ಪೂರ ಮೊಬೈಲ್ ತಗೊಂಡು ಪೋಯಂಡು ಬೊಕ್ಕ ಪಾಯಾಗ ಮಿನಿ ಗುಳುಂಕಾಯಂಡು ಅಂದು ಬೊಕ್ಕ ಖಾಲಿ ಜಸ್ಟ್ ವೀಡಿಯೋ ಮಲ್ತವ್ ಪೋಯ ಇಂಕ ನಿಜವಾದ ಪನ್ ನೋಡೋಣ ಹಿಂಗೆ ಮಸ್ತ್ ಖುಷಿ ಅಂಗ ಗಾಲದ ಪಂತದ್ದು ಗಾಲದ ಪಂತ ಪಂಡ ಅವೇ ಮೀನು ಪತ್ತಿನ ಒಂಜಿ ಕಾರ್ಯಕ್ರಮ ದಾಯಿಗೆ ಮಸ್ತ್ ಖುಷಿ ಅನ್ಪಂಡ ಬೈಲ ಊರ್ದ ಜವನೇರ್ ನಿಂಗೆ ಒಗ್ಗಟ್ಟಿದು ಅಂತ ಮತ್ತು ಸಖತ್ ಇಷ್ಟ ಅಂಡಿ ಲೇಪಂಡ ಒಂಜಿದ್ದೆ ಬೈಲಿಂದ ಪನ್ನ ಸತಿಗೆ ನಮಗೆ ನೆನಪು ಬರ್ಪುಂದದ ಪಂಡ ಬೈಲ ಒಂಜಿ ಹಳ್ಳಿಯಿಂದ ಬಟ್ ಅವು ಅಕಲ ಸಿಟಿಗೆ ಬೋಡಿತ್ತಿನ ಅದೇ ಫೈಟ್ ಕೊರುವೇರು ಅಂಚ ಒವ್ವೇ ಪ್ರೋಗ್ರಾಮ್ ಪಡೆ ಗಾಳದ ಪಂತ ಅವೊಂಜತ್ತೆ ಬೈಲ್ದ ಬಂಡಿ ಆವಾಡು ಬೈಲ್ದ ಬಂಡಿಂದ ಪಂಡಲ್ಲ ಹೆಂಗೆ ಕ್ಯಾನ್ ಇಂಚ ಪಂಡ ಏನಂತರ ಕೊಂಚ ಕ್ಯೂರಿಯಾಸಿಟಿ ಈ ಸರಿ ದಾದ ಹೊಸತ್ತು ನಿಮಗೂ ಕ್ರಿಯೇಟಿವ್ ಅದು ಮಲ್ತದ ಪೇರು ಬಂದು ಈ ಗಾಲದ ಪಂತ ಮತ್ತದು ಆಪುನಿ ಎಂಕಲ ಎದುರುದಂಜಿ ಪಾಯ ಉಂಡು ಬಣ್ಣ ಕುಕ್ಕಿ ಮಾರ್ಕೆರೆ ಎಂಕಲ್ ಪಾಯ ಬರೋದಿದ್ದ ಬಟ್ ಈಗ ಕುಕ್ಕಿ ಮಾರ್ಕೆರೆ ಎಂದು ಪನ್ಪೇರು ಸೊ ಅಲ್ಪ ಈ ನಮ್ಮ ಬಂಡಿದ ಟೈಮ್ ಉಡ್ಲ ಅವಡು ಎಡ್ಡ ಕ್ರಿಯೇಟಿವ್ ಆದ ಒಂಜಿ ಮಲ್ಪೇರು ಒಂಜಿ ಅಕ್ಲೆ ತೂನಗ ವಾಯ್ ಜವು ನೇರ್ಪಂಡು ಇಂಚೊಪ್ಪೊಡು ಹಾಕೊಂಡು ಒವ್ವೇ ಫಂಕ್ಷನ್ ಅವಡು ಒಂಜಿ ಅವನು ಏತ್ ಗ್ರ್ಯಾಂಡ್ ಮಲ್ಪೇರು ಬಂಡ ತೂವೇರ್ನ ಒಂಜಿ ಪೊರ್ಲು ಉಪ್ಪು ನಾವು ಅಂಚ ಯಾನ್ ಈಸ ಇಲ್ಲತೆ ಇತ್ತೆ ಗಾಲದ ಪಂತ ಪೋಯಂ ಎಂಕಂದು ಮಸ್ತ್ ಇಷ್ಟ ಅಂದೆ ಬಂಡ ತುಳುನಾಡು ಒಂದು ಹೊಸ ಗೊಬ್ಬಲು ಬರ್ಪುನು ಬಂಡಾರೆ ಒಂಥರ ಒಂದು ಖುಷಿ ಇಂದು ಒಲ್ಪಲ ಮೇವಿ ಹೆಂಗೆ ಗೊತ್ತುಚ್ಚಿ ಒಲ್ಪಲ ಆಪುಜ ಅಂದೆ ಅಲ್ಪ ಮಾತ್ರ 7 ವರ್ಷದಿಂದ ಚಾವನ್ನುಂಡು 1 ವರ್ಷ ಆತಜಿದೆ ಪಂಡ ಕೊರೋನಾ ಎತ್ತಿನೆಲ್ಲ ಹತ್ರ 1 ವರ್ಷ ಆತಜವು ಒಂದು ದಾದ ಪಂಡ ಈಗ ಎಲ್ಲ ಜೋಕುಲಿ ಬತ್ತದು ಪರಪೇರು ಮುಟ್ಟಲು ಒಂಜಿ ಏಷೋಕ್ ಮೀನು ಪತ್ತೂರು ಬಂಡ ಮೀನು ತಿಕ್ಕು ನಮ್ಮಕ್ಕ ಸೆಕೆಂಡರ್ ಅವು ನಮಗೆ ಗುರ್ಚಿ ಬಟ್ ಪಾರ್ಟಿಸಿಪೇಟ್ ಉಂಡದೆ ಅವು ಒಂಜಿ ತೂವೆಲ್ಲ ಒಂಥರ ಖುಷಿ ಕಮ್ಮಿ ಇಡ್ಡೊಂಜಿ 100 ಅಜ್ಪು ಮುಟ್ಟ ಗಾಲ ಮೊಗುಲನೆ ಪೋತುಂಡು ಪಂಡ ಅವಳು ಮಲ್ದಿನಕ್ಲನೆ 50 ಒಂದು ಮಿಷಿಂದ ಪೂರ ಒಂಥರ ಗಾಲ ಪೂರ ಬತ್ತಿದ್ದೇವೆ ನಿಜ ಬರೋಣ ಎಂಕಂತೂ ಮಸ್ತ್ ಖುಷಿ ಅಂಡು ಯಾನು ಇಲ್ಲಲ್ಲಂತೂ ಗಲಾಟೆ ಮಲ್ತಿದ್ದು ಪೂರ ಪೋಯಿನ ಬಣ್ಣ ಹೆಂಗೆ ಜಾಸ್ತಿ ವೀಡಿಯೋ ಮಲ್ಪರ ಆಯ್ತಿದ್ದೆ ಬಣ್ಣ ಹಿಂಗೆ ದೊಂಬು ಹೋಗಿಲ್ಲ ಕಿಜ್ಜಿ ಎಂತೊಂಚೂರು ಇಶ್ಯೂ ಇತ್ತು ನೈಗೋಸ್ಕರ ಹಿಂಗೆ ದೊಂಬು ಪೋಯರೆ ನನಗೆ ನಮ್ಮನ ದೊಡ್ಡ ಕಾಲ್ ಬರೋಂತೇನೆ ಅಂಚ ಏನು ದೊಂಬು ಪೂರ ಜಾಸ್ತಿ ಗೊತ್ತಿದ್ದೆ ಏನಿರ್ತೀವಿ ತಪ್ಪು ನಾತ ಎಲ್ಲಿ ಯಾವ ಕ್ಲಿಪ್ದೆ ತೊಂಬೈದೆ ವೀಡಿಯೋದ ಸೊ ಅವನು ಮತ್ತು ತುದು ಬರ್ಕ ವೀಡಿಯೋ ನಿಂತು ಲಾಸ್ಟ್ ಮುಟ್ಟ ತೂಲೆ ನಿಮಗೆ ವೀಡಿಯೋ ಇಷ್ಟ ಅಂಡ ಲಾಸ್ಟ್ ಇಟ್ಕೊಂಡು ಜಿತ್ತೆ ಮಾಡ್ತೆ ಲೈಕ್ ಮಾಡ್ತಾರೆ ಕಮೆಂಟ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಓಕೆ ಸರಿ ಏರು ಶುರು ವೀಡಿಯೋ ತೊಗೊಂಡಿಲ್ಲಾರ ಸಬ್ಸ್ಕ್ರೈಬ್ ಒಂದು ಮಾಡ್ತಿಲ್ಲ ಬರೀ ಓಕೆ ಅಮ್ಮ ವೀಡಿಯೋ ತುದು ಬರ್ಕ ಬನ್ನಿ. ನಮ್ಮನ ಪೆದ್ದಿಂದ ಅಪ್ಪೆಯಾರು ತಾಂಕಿಂದ ತಮ್ಮಲೆಯಾರು ಕಾಪುದೀದಿ ಕಾತೊಂದು ಬರ್ಪಿನಂಚಿತ್ತಿನ ತುಳುನಾಡದ ಸಾರಮನಿ ಸತ್ಯಲಗು ನೀಟಪ್ಪ ಅಡ್ಡಪೂರೊಂದು ಈ ಒಂಜಿ ಗಾಳದ ಪಂಥದ ಉದಿಪನದ ಲೇಸಿಗೆ ನಿಕಟ ಮಾತಿರದಲ್ಲ ಅನುಭವಕ್ಕೇನೊಂದಿಲ್ಲ ಬಂದುಲೆ ಗಾಳದ ಪಂಥ ಸಾಧಾರಣ ಒಂದು 7ನೇ ವರ್ಷ 1 ವರ್ಷ ಕೊರೋನಾದ ಹತ್ರ ಉಂದುದಿಟ್ಟದು ಈ ಕೇಸರಿ ಫ್ರೆಂಡ್ಸ್ ಬಯಲು ಬೀಡಿನ ಬಳಿ ಈ ಒಂಜಿ ಗಾಳದ ಪಂಥ ಒಂಜಿ ವಿಶಿಷ್ಟವಾಯಿನ ನಮ್ಮ ಈ ತುಳುನಾಡಿಡೆ ಬಹುಶಃ ಓಲ್ಲ ಆವಂದಿನ ಚಿತ್ತಿನ ಪಂತನು ಈ ಒಂಜಿ ಕುಕ್ಕಿ ಮಾರ್ಕೆಟ್ ನಡತೊಂದು ಮಂತನ ಚಿತ್ತಿನ ಕೇಸರಿ ಫ್ರೆಂಡ್ಸ್ ಇವರ ಸುರುಕ್ಕು ಜೋರಾಯಿನ ತಾಟಿನ
ಇನ್ನೇನು ಪ್ರಸಕ್ತಿ ಎಲ್ಲ ಪೂಜೆ ಅಕ್ಕಲೆ ದೇವರ ಅಕ್ಕಲೆ ಎಂಗ್ಲೇ ಸಾಕರೆ ಎಂಗ್ಲೇ ಬೇತಾರಲ್ಲ ಪೋಪಿ ಲಜ್ಜಿ ಅಕ್ಕಲೆ ಎಂಗ್ಲೇ ಪೂನೆ ಎಂಗ್ಲೇ ಅಕ್ಕಲೆ ಎಂಗ್ಲೇ ಬಿನ್ನೆ ಪ್ರತಿ ವರ್ಷ 7 ವರ್ಷದ ಬಂತೊಂದಲ್ಲ 1 ವರ್ಷ ಆದ ಆದಿನ ವರ್ಷದ ಗಾಳದ ಪಂಥ ಇನಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನದ ಪುಲಂಚಿನ ನಮ್ಮ ಕಂದವರ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಗಿದ್ದ ಶ್ರೀಯುತ ಶಾಲಿ ನಮ್ಮೊಟ್ಟಿಗೆ ಉಳ್ಳೇರು ಹರಿಗ UKG ಜೋಕುಲಿ ತಲಬಲೆ ಅಂಗನವಾಡಿ LKG UKG ಅಕ್ಕಳಿಗೆ ಫಸ್ಟ್ ಗೊಬ್ಬವರಿಗೆ 5 ಮಕ್ಕಳು ಫಸ್ಟ್ ಸ್ಟ್ಯಾಂಡರ್ಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಮಾಧವ ಕುಲಾಲು ದಯಮಲ್ತು ವೇದಿಕೆಗೆ ಬರ್ತದೆ ಅವರಿಗೆ ಶಾಲು ಪುರ್ಪಸ್ ಮನಣಿಕೆ ಕೊಡ್ದು ಸ್ವಾಗತ ಮಲ್ಪಡು ಮಾಧವ ಕುಲಾಲ್ ನಮ್ಮ ಕೇಸರಿ ತಂಡದ ಸದಸ್ಯರು ಮಲ್ಲ ಮಟ್ಟದ ಸಹಕಾರವನ್ನು ಮಲ್ತಂದು ಜವನಿಯರಿಗೆ ಬೆರಿತಾಂಗ ಕೊಡ್ತಿದ್ದಾರೆ ಮಾಧವ ಕುಲಾಲ್ರೆ ನಮ್ಮ ಸಂಘದ ಸದಸ್ಯರು ಅವರಿಗೆ ಮ್ಯೂಸಿಕ್ ಚೇರ್ ಒಂದು ಪುದರ್ ಪಲ್ಲೆ ಮ್ಯೂಸಿಕ್ ಚೇರ್ ಆಶಾ ವಿನ್ನರ್ ಆಶಾ ಸೆಕೆಂಡ್ ದಾರ ಕುದರಿಂಚಾಕ 6 ಮಾತ್ರ ಅರ್ಥೊಂದು ಹೋಯ್ದೆ ಸೆಕೆಂಡ್ ಹೋಯ್ದಿನ ಕೆಲವು ಪ್ರಾಯದಕ್ಕೂ ಇಲ್ಲದ ಜಾಲ ಜಪ್ಪೇರನೆ ತೀರುಜು ಬಂದ್ಬೇರೆ ಅಲ್ಲೊಂದು 6 ಬೈದಿನ ಬಂದ ಒಂಜಿ ದೈವ ದೇವರನ ಅನುಗ್ರಹ ಅಂದೇ ಬನ್ನಲಿ 6 ಪುಲ್ಲಿಂದ ಹೋಯ್ದಿನ ಪುಲ್ಲಿಗೆ ಎಷ್ಟಾಗ್ತದೆ ವೇದಿಕೆ ಅಂದ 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 ಸೆಕೆಂಡ್ ಗುಲಾಬಿಯಾ ಸೆಕೆಂಡ್ ಗುಲಾಬಿ ಸೆಕೆಂಡ್ ವೇದಿಕೆ ಎಂಕ್ ಬಲ್ಲೆ ಈ ರೇತ್ ವರ್ಷ ದಿಂಚಿ ನೆಕ್ ಬರೋಂದಿಲ್ಲ ಮೀನ್ ಪತ್ತರ ಸುಮಾರು ವರ್ಷ ನೀನ್ ಏನ್ ಬರ್ತದೆ ಬಹುಮುಖ ಪ್ರತಿಭೆ ತುರ್ತು ಕೆಲಸದ ಪಾಡ್ದಿತ್ತೆ ಬೈದಾರ ಅವರಿಗೆ 7 ವರ್ಷ ಆನತ ಶುರುವಾದ 7 ವರ್ಷ ಆನತ ಅವರಿಗೆ ಕೇಸರಿ ಬಂದಂತೆಯೇ ಸೇರಿದ ಮಾತನ್ನ ಬರುವುದು ಈಗ ನಮ್ಮ ದೇವೇಂದ್ರ ಮಡಂಜಿ ಕೋಡಿಕಲ್ಲೆ ಮನದಿರ್ನ ಜಾಲರು ಮನಂಜಿ ದಿಗದನಿಗೆ ದೇವೇಂದ್ರ ಎಕಡೊಂಜಿ ಮುರಂಜಿ ದೇವೇಂದ್ರ ಮೀನು ಮತ್ತೀರಿ ಮತ್ತೊಂದು ಇತ್ತೇರಿಗೆ ಅಂದೆ ಸಂಜೆ ಅಂತ ಅಂದಿಗೆ ಅಂಚೆ ಮುಲ್ಪ ಆಯ್ತ ದುಂಬುದ ಪುರಾಪುರ ಗೊತ್ತಿತ್ತು ನಮ್ಗೆ ಬಂಡೇರಿ ತುಲೆ ಬಾರಿ ಒಂಜಿ ಪವಿತ್ರವಾಯಿನ ಮನ್ನತೆ ಕುಕ್ಕಿ ಮಾರು ಕೇರಟ್ ಬಂದಿದ್ದೇವೆ ಅಂಚೆ ಅದು ಪುರಾಗ ಈ ಮೀನು ಬತ್ತದಲ್ಲ ಒಂಜಿ ಕಲೆಕ್ಕೆ ಆ ದೈವರನ ಅನುಗ್ರಹ ಕಟ್ಟಿ ಬೈಲಾಗಿನ ಪಟ್ಟರು ಬಂದಾಗ ಕುಕ್ಕಿನ ಕಲ್ಲೂರು ನೀರಾದಿದ್ದು ಮೀನು ಗೊಬ್ಬರ ಈ ಮೀನಿನ ಪೊರ್ಲು ತೊಂದು 2 ಜನ ಪೊರ್ಲು ಆ ಮೀನು ಬತ್ತರೆ ಜೊತೆ ಮೀನು ಬತ್ತ ನುಗ್ಗರು ಅಂತೆಯೇ ನಮ್ಮ ಬೈಲ ಮಾಗನ ಬೋಳದ ಪೆರಿಯವಲ್ಲಾಕಲ್ನ ಮಡಿತ ಕುಂಟುನು ಮಡಿ ಮಾಡ್ತಿದ್ದು ಮಧ್ಯದಲ್ಲಿ ತಗೊಂಡು ಬಂದಾಗ ಪುಳಿ ತುಳಿದು ಮುಕ್ಕಳಿನೇ ತುಂಬೊಂದು ತೋಡು ಮುಕ್ಕಳಿನೇ ತೋಡು ತಿಂತೊಂದು ನುಡಿಸಿ ಅಪ್ಪ ತಿಂತೊಂದಿತ್ತಂದ್ರೆ ಮುಕ್ಕಳು ಅಲ್ಲಿಗೆ ಈ ಥರ ಮುಗಿದಾನಾಗ ಅಂಚಿನ ಬೋಡುಗೋದು ಆ ಮಡಿತ ಕುಂಟುದ ಕಟ್ಟಿನ ಗಿಟ್ಟಾಗ ಪೂರ ಭಸ್ಮ ಆಗಬೇಕು ಅವಳ ಒಂದು ದಾದ ಕಾರ್ಮಿಕ ಅಂದ್ರೆ ಇರ್ನಾಗ ದೊಡ್ಡ ಭೂತಲು ಬೈದ ಅಂದು ಅಂಚಿನ ಮಾಯ ಅದೇ ಬೈಲ ಬೋಡುವ ಆ ಬೂಡುದ ಕಾಡು ಬಂದು ಪಟ್ಟು ಅಕ್ಕಳಿಗೆ ಕಲ್ಲಗುಂಡ ಕಟ್ಟದು ಅಕ್ಕಳ ಅಧಿಪತಿ ಬೈಲ ಮಾಗನ ಈ ಬೈಲಿಂದ ಹೊಟ್ಟೆ ಹೊಡಿಸಿದ್ದು ಕೋರ್ತಪದಿಯ ವಾಸ್ಥಾನವನ್ನು ಅಪ್ಪಲ್ಲ ಅಕ್ಕಳು ತಗೆ ಬಂದು ಆ ಹೊರಟು ರಸದಿನಂತ ಸೇವೆ ಆಗಿಬೊಕ್ಕ ಮೊಳದಂಜಿ ಕಟ್ಟಲ್ದ ಸೇವೆ ಅರ್ಥ ಸಾರು ಪಾತಿರು ಬಪ್ಪಾರ ಅವ್ರು ಪಾತಿರುದು ಅಕ್ಕಳು ಕಟ್ಟಲ್ದ ಸೇವೆಯನ್ನು ಪಾದು
ಮಾಯಲ್ನಕ್ನ ಕಲಾಕಾರನಿಕನು ಈ ಬೈಲ ಇಲ್ಲಲ್ಲ ಬಟ್ಟರು ಸದಾ ನಾಲ್ಕು ರಾಜ್ಯರು ಮಾಯಲ್ನಕ್ನ ಬಂದು ದೈವ ಪದಾರ್ಥ ಕಂತೆ ನಂತೆ ನಾವು ದೈವ ಬೇಗ ಮಾಡಬೇಕು ಗಂಟೆದ ಮಾಹಿತಿ ಕೊಡ್ತೇವೆ ಬಯ್ಯ ಇದು ಗೋಡಿ ಬೋಂಡ ಧನರಾಜರು ಕಂಡಕ್ಟರ್ ಆದಿತ್ತಾರ ಅಂತ ಆ ಬಾರಿ ಬೇತೆ ಬೇತೆ ಕೋಡಿ ಹಿಡಿದು ಬೈದೇರ ತೂಲೆ ಬಾರಿ ಒಂದು ವಿಶೇಷತೆ ನಮ್ಮ ಊರ್ದ ತನ್ನ ಬೇತಕ್ಕೆ ನಮ್ಮ ಈ ಒಂದು ಇನ್ನಿತ ಕಾರ್ಯಕ್ರಮನೇ ಒಂದು ವಿಶೇಷವಾದ ಸಾಕ್ಷಿಯಾದೊಂದು ಲಗಟಿಪ್ಪು ಕೊಂಚಿನ ಗೊಲುಪುಕ್ಕು ದೇಮಂತ ಇದ್ದ ಕಾಡಿನ ಗೋಡು ಇದ್ದ 12:45 ಗಂಟೆಗೆ ವೇದಿಕೆ ಸರ್ ಗಾಳದ ಬಂತ ನಾನು 8 ನಿಮಿಷ ಉಂಟು ನನ್ನ 10 ನಿಮಿಷ ಯಾಕಂದ್ರೆ ನಾನು 1/4 ಗಂಟೆ ಬಂದ 5 ನಿಮಿಷ ಮಿಸ್ ಆನೆ ಗೆರುವ ಬಂತು ನನ್ನ 10 ನಿಮಿಷ 16:40 ಕರೆಕ್ಟ್ ಸ್ಟಾಪ್ ಹಾಕೋದು 16:40 10:10ಕ್ಕೆ ಶುರು ಆಗ್ತದೆ 16:40 ಕಾರ್ಯಕ್ರಮ ಖಾಲಿ 10 ನಿಮಿಷ ಕಡೆ 10 ನಿಮಿಷ ಉಪ್ಪಿನಂಗಡ್ದಾರು ಬರ್ತೀರಿ 10 ನಿಮಿಷ ಇತ್ತು ನಾ ತನ್ನ ಇರು ಅಂದೆ ದುಂಬುದ ಪೆಟ್ಟಿಗಾರಿಗೆ ಆಯ್ಜಿ ಪಾಪ ಮಲ್ಲಿ ಪ್ರಯತ್ನ ಮಾಡಿರಿ ಏನು ಮೈಕೊಡು ಪಂತೆ ಮನಸ್ಸು ಬಳಸಲು ವ್ಯವಸ್ಥೆ ಕೊಂತದೆ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಇಡೀ ಮುಕ್ತಾಯ ಮತ್ತೊಂದಲ್ಲ ಜೋಕಲ್ಲ ಗೊಬ್ಬುದ ಇನಾಮ್ ಪಟ್ಟಣದಲ್ಲಿ ಎಸ್ ಒಂತೆ ತಡ ಅದು ಮುಜಿಗಟ್ಟದ ಪೊರ್ತುಗಳು ವೇದಿಕೆ ನಡಪರನ್ನು ಆಯ್ತು ನಡು ಕ್ರಿಕೆಟ್ ಪಂದ್ಯಾಟ ನಡಪನು ವೇದಿಕೆ ರೀತಿಯ ಗಣ್ಯರಿಗೆ ಮಾತರಿಗಳು ಒಂದೇ ಪಾತ್ರರು ಧನ್ಯವಾದ ಕೊರೊಂದು ನಿಗಲ ಸಹಕಾರ ಅರಿಗಳೇ ಧನ್ಯವಾದ ಕೊರೊಂದಿಲ್ಲ ಸತೀಶನಾಗೆ ಶಾಲು ಸ್ಮರಣಿಕೆ ಉಂಟು ಹೊರಬೂರಿಯರು ಭಗವದ್ಭಕ್ತರನ್ನ ಗಮನವು ಇನಿ ಬಯ್ಯಗೆ ನಮ್ಮ ಸಂಘಟನೆದ ಅವಾಪ್ತರ್ಥಂ ಎನ್ನುವ ಸಂಕಲ್ಪದೊಂದಿಗೂ ಅಂಗವಾದ ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಟ್ಲ ಮುಕುಲ್ನ ವತಿರ್ದು ತುಳು ಸಾಮಾಜಿಕ ಹಾಸ್ಯಮಯ ನಾಟಕಲ ನಡಪೆರನ್ನು ಏಕೆ ಫ್ರೆಂಡ್ಸ್ ಅಶ್ವತ್ಥ ಕಟ್ಟೆ ಮುಕುಲ್ನ ಪರವಾದ ವಿರಂತಿ ಬಂತಂದುಲ್ಲ ಉರುಪು ಉಮೇದುಡು ನಡತೊಂದುಂಡು ಅಂಚನೆ ತಕೊಂಡ ಐಕ್ಯಂಕಲ್ ಬರ್ಪುಜ ಮನ್ಪಿನಿ ಸೆಂಡತ್ ಬ್ಲಾಗ್ ಡೈರೆಕ್ಟ್ ಸೆಂಡ್ ಎನ್ನ ಉಂಡವು ಬುರ್ದಿನ ನಿಜಪ್ಪ ಸತ್ಯ ಉಂಟು ಅಡ್ಡ ನಮಸ್ಕಾರ ಎದ್ದೆ ಪಾತೆರ ದಾದ ಪಂಡ ಯಾನು ರದ್ದು ತಾರುಂಡ ಕೊಣುಂಡು ಪುಲಿಮಿಂಚಿ ಮಲ್ಪೋಡು ಎಂಕ ಬರ್ಲತ್ತದೆ ನನ್ನ ಕೂದು ಬೇಲೆಂಡಿ ಎತ್ತಿದೆ ಹೌದಾ ಅವು ಐಟು ಬರ್ಪುಡ ಅಯ್ಯೋ ದೇವರೇ ಮೊಳೆಗೆ ಏನಲ್ಲ ಕಣಿ ಇಲ್ಲ ಕೂತ್ಕೊಳ್ಳಿ ಬೇಲೆ ಪಾತೆರ ಭಾಸ್ಕರ ಮುದ್ದುಲಾಗಿ ಅರೆ ಜವನಿ ಅಂದ್ ಬತ್ತಿನದೆ ಐನೂರು
ఇందే అయింది అవే ఆయననా ఐస్ క్రీమ్ డోనర్ అవే ಇರ್ನಾನೆ ಐಸ್ ಕ್ರೀಮು ಅತ್ತೆ ಪಲ್ಲೆ ಇಂಕ ದಾದಾ ಪನ್ನೋಡು ಪಂಡ ಇಂಕ ನೆತ್ತ ಪಲ್ಲೆ ಕ್ರಿಕೆಟ್ ಅತ್ತೆ ಗಾಲದ ಜೋರ್ ಪಾತ್ರೆಡು ಮತ್ತೆ ಪಂತೋಡಿ ಎಂಕ್ ಭಯಂಕರ ಖುಷಿ ಎಂಕ್ಲನೆ ಸಂಘ ಎಂಕ್ಲಿಗೆ ಭಾರಿ ಸಂತೋಷ ಈ ಅಲ್ಲಿ ಏರುಡು ಉಂಡದ ಎಂಚಿನ ಮಾತ ಪೊರ್ಲು ಕೋಳಿಗೆ ತೂನ ಭಾರಿ ಸಂತೋಷ ಅಂಚನೆ ನನ್ನ ಮಿತ್ತುಗಳ ಎಲ್ಲ ಜೋಕುಲು ಮಲ್ಪೋಡು ಎಂಕ್ಲೆ ಪ್ರಾಯ ಆತುಂಡು ನನ್ನ ಮಿತ್ತುಗಳ ಈ ಜೋಕುಲಿಂದ ಮುಂದುವರ್ಸೋದು ನಡಪೋಡು ಒಂದು ಎನ್ನ ಅನಿಸಿಕೆ ಏತ್ ವರ್ಷ ದಿಂಚಿ ಒಂದು ಏಳು ವರ್ಷದಿಂಚಿ ನಡ್ತೊಂದುಂಡು ಭಾರಿ ಸಂತೋಷ ಈ ರೀತಿ ನಟ ಗಾಲ ಬಾರ್ದಾರ ನಾನು ಗಾಳ ಎಲ್ಲ ಪ್ರಯಾಣ ಸುಮಾರು ಗಾಳ ಬಾರ್ದೆ ಆಡ್ಬೇಕ ನಾನು ಎನ್ನ ಗಾಳ ದುಂಬು ತಿಕ್ಕೊಂಡಿ ಪಾಯಡ್ ಬನ್ನಿ ಗಾಲ ಬಾರ್ದಾರ ಬಾಯಡೆ ದುಮ್ಮೆಂಗ ಎನ್ನ ಗಾಲ ರಪ್ಪ ತಾಗೊಂಡಿತ್ತಂದೆ ఒక 5 ವರ್ಷದ ಎನ್ನ ಗಾಲ ತಾಗದಿಲ್ಲ ಒಂಜಿ ಮಲ್ಲ ಮುಗುಡು ಬರ್ತದೆ ಅಂದ ಕೊಟ್ಟೆಜ್ಜ ಮುಗುಡುದ ಇರ್ಬೋದು ಮುಗುಡ ಮಕ್ಕಳ ಉಂಟು ಸಂಘದಾಕದ ಎಂಡಜ್ಜಿ ಅಂದ ಇರ್ಲ ಬಲ್ಲೆ ಇರಗ ಐಸ್ ಕ್ರೀಮ್ ತಿನ್ಪುನ ಉಂಡ ದಾಲ ಗೊತ್ತಿಜ್ಜಿ ಐಸ್ ಕ್ರೀಮ್ ತಿನ್ಪು ತೂಕೈ ಪಕ್ಕಡೆ ರೆಕಾರ್ಡ್ ಮಾಡ್ದಿ ಸತ್ಯ ಐಸ್ ಕ್ರೀಮ್ ತಿನ್ಪು ఒక ಕೋರಿ ಅಂತ ತಿನ್ಪನೆ ಐಕೆ ನಮ್ಮನೆ ಕ್ಲಿಯರ್ ಪಾತೋಡ ಹಾ ಬಲ್ಲಂದೆ ಇರ್ ಮೋನೆ ದುಡ್ ಪಾತಿರ್ಲೆ ತಿನ್ಪುನೆ ನಾಚಿಗೆ ಅಲ್ಪರಲ್ಲಿ ತಿನ್ಪುನೆ ನಾಚಿಗೆ ಜಪ ಐಕೆ ನಾಚಿಗೆ ನಿ ಎಂಗ್ಲೇದಲ ನೆಕ್ ಕೊರ್ಪಾರೆ ನಿಕು ಒಂದು ಐಸ್ ಕ್ರೀಮ್ ಮಾಡಿ ದಾದ ಓಡಿರೆ ಐಸ್ ಕ್ರೀಮ್ ಇರ್ ಪಲ್ಲೆ ಯಾನ್ ಇಂಚಿನ ಮನೋಡು ಪಲ್ಲೆ ಇರ್ನ ಎಕ್ಸ್ಪೀರಿಯನ್ಸ್ ನನ್ನ ಊರು ಮೂಲ ಬೈಲೆ ಅತ್ತೆ ಇರು ಈ ವರ್ಷನೇ ಫಸ್ಟ್ ಬರ್ಪುನ ನಿರ್ದುಂಬುಲ ಯಾರು 3 ವರ್ಷದ ಇಂಚು ಮುಲ್ಪ ಮರಂದಲ್ಲಿ ಏತಿ ಈರೇತ್ ಮುಗುಡು ಅತ್ಯಾರ್ ಮುಗುಡು ಮತ್ತೆ ಇರ್ಬೋತಿಜಿ ಗೊಬ್ಬರ ಒಯ್ದಿನಿ ಅಗ್ಗ ಜಾಗ ಹೋಯ್ ವರ್ಷ ಫಸ್ಟ್ ಈ ವರ್ಷ ಫಸ್ಟ್ ಅಂಚನೆ ಇಂಬೇರಿ ಪುಣೆಟ್ಟೆ ಮೂರನೇ ಬಾಲಿಗೆ 1 ವಿಕೆಟ್ ಪತನ. ಇಲ್ಲಿ ಸಿಂಗಲ್ ವಾಂಡಿ 1 ರನ್ನಿನ ಅವಶ್ಯಕತೆಯಲ್ಲಿ ತಂಡಕ್ಕೆ ಪಂದ್ಯಾಟ ಖಾಯ್ ಅದು ಜಾನ್ಮೆ ಎಸ್ ಹೋಯಿಗೆ ಬಂದ ತಂಡ ಈ ಪಂದ್ಯಾಟವನ್ನು ಗೆದ್ದುಕೊಂಡಿದೆ. ಲೈಕ್ ಕಮೆಂಟ್ ಅಂಡ್ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ದಾದಿ ಗಾಲದ ವಿಡಿಯೋ ತೂಲೆ ಬಲ್ಲೆ ಮೀಟಿಂಗ್ ಅತ್ತು ಗಾಲದ ವಿಡಿಯೋ ಎಟ್ಟು ಗಾಲ ಪಾಡೊಂದಿತ್ತ ಗಾಲ ಪಾಡ್ದ ಮಲ್ಲ ಮಲ್ಲ ಮೀನ್ ತಿಕ್ಕಿದ್ದು ಮತ್ತೆ ಪನ್ಲೆ ಪನ್ನೆ